ಮೇಘಾಲಯದ ವಿಡಿಯೋ ನಿಕ್ಲೆಗ್ ಯಾನ್ ಏತ್ ಮಲ್ಪರ ಹಾಪುಂಡು ಅತ್ತೆ ಗೊತ್ತುಜ್ಜಿ ದಾಯ ಪಂಡ ಯಾನ್ ಬತ್ತಿನಂಚಿ ನಾವು ಮೇಘಾಲಯ ಪಂಡ ಮಸ್ತ್ ಜನಕ್ಕೆ ಶಿಲಾಂಗ್ ಚಿರಾಪುಂಜಿ ಮೌಸಿನ್ರಾಮ್ ಐತ ಮಲ್ಪರು ಯಾನ್ ಗಾರೋ ಹಿಲ್ಸ್ ಡಿಪ್ಪುನಂಚಿನ ಗ್ರಾಮಗ್ ಬೈದೆ ಈ ಗಾರೋ ಹಿಲ್ಸ್ದ ಗ್ರಾಮಗ್ ನಿಖಿಲ್ ಬನ್ನಗ ಜಾಸ್ತಿ ಜಾಗ್ರತೆ ಡಿಪ್ಪುಲು ದಾಯ ಪಂಡ ಮುಲ್ಪದಕ್ಲೆ ಗಾರೋ ಪನ್ಪನ ಭಾಷೆ ಬುಡ್ಡ ಬುಕ್ಕ ಓಲ ಬರ್ಪುಜಿ ಮುಲ್ಪದಕ್ಲೆಗ್ ಹಿಂದಿ ಗೊತ್ತುಜ್ಜಿ ಓಲ ಗೊತ್ತುಜ್ಜಿ ಅಂಚೆ ಇಪ್ಪುನ ದಾದಾಪುನ ಪಂಡ ನಮ್ಮ ಮಸ್ತ್ ಬಂಗ ಹಿಂದಿ ಗೊತ್ತಿತ್ತಿನ ಆಗ್ಲ ಪಾಸ್ಟ್ ಟೆನ್ಸ್ ಪ್ರೆಸೆಂಟ್ ಟೆನ್ಸ್ ಎಂಚಿನ ಅವು ಗೊತ್ತಿಪ್ಪುಜಿ ಹಿಂದಿ ಗೊತ್ತಿತ್ತಿನಲ್ಲ ಬೊಕ್ಕ ಕೆಲವರಿಗೆ ಅಸ್ಸಾಮೀಸ್ ಗೊತ್ತುಂಡು ಒಂತೆ ಅಸ್ಸಾಮೀಸ್ ಆತೆ ಐನ್ ಮಲ್ತೊಂದು ಮ್ಯಾನೇಜ್ ಮಲ್ಪೊಲಿ ಅಂಚನೆ ಮುಲ್ಪದಕ್ಲೆ ಮಸ್ತ್ ಜನಕ್ಕೆ ಬಾಂಗ್ಲಾದೇಶದಕ್ಲೆ ಪಂಡ ಬಾರಿ ಒಂಜಿ ಕೋಪಲ ಉಂಡು ಅಂಚದಕ್ಲು ನಮ್ಮಂತ ತೂನಾಗ ಬಾಂಗ್ಲಾದೇಶದ ಬೈದಾನ ಅಂಚೆ ಇಂಚದ ಮತ್ತೆ ಕೆನ್ ಬೇರೆ ಅಂಚೆ ನಮ್ಮ ಐನಾತೆ ಜಾಗ್ರತೆ ಇಡ್ಪೊಡು ನಿಕ್ಲಿಗೆ ಎಲ್ಲ ಗುರ್ತ ಇತ್ತಿನ ಮಾತ್ರ ನಿಕ್ಲು ಇಂಚಿನ ವಿಲೇಜಸ್ಗೆ ಬಾಲೆ ಮೇಘಾಲಯ ಆದಿಪ್ಪು ಅಸ್ಸಾಮ್ಗೆ ನಿಕ್ಲು ಓಲ್ಲ ಪೋಲೆ ಎಲ್ಲ ಕೇನ್ನಕ್ಲು ಇಜ್ಜಿದ ಅಲ್ಲ ಇಜ್ಜಿ ಅಂಡ ಮೇಘಾಲಯದ ಇಂಚಿನ ರಾಜ್ಯಕ್ಕೆ ಬಂದಾಗ ಐನಾತೆ ಜಾಗ್ರತೆ ಡಿಪ್ಪುಲೆ ಅವಳ ವಿಲೇಜಸ್ಗೆ ಪೋಂಡ ಟೌನ್